ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿಗಲಿಗೆ ಕ್ವಿಕ್ ಈಸಿ ಆಯ್ನ ಟೇಸ್ಟಿ ಆಯ್ನ ಅಂಚಿತ್ತಿನ ರವ ಲಡ್ಡು ಎಂಚ ಮಲ್ಪುನ್ ಪಂದ್ ತೋಜಾವೆ ಮಸ್ತ್ ಬೇಗ ಆಪುಂಡು. ಎನ್ನ channel first time ತಗೊಂದುಲ್ಲಾರಂಡ ಏರ್ ಸಬ್ಸ್ಕ್ರೈಬ್ ಮಲ್ತಿಜರಾಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಇತ್ತೆ ಫಸ್ಟ್ ಗೆನ್ನು 1.5 ಕಪ್ಪು ದಾತ್ ರವ ಪಾಡ್ದೆ, ಐಕೊಂಜಿ 100 ಗ್ರಾಮ್ ದಾತ್ ನೆಯ್ಯಿ ಪಾಡ್ದು ಅದನ್ನ ಸ್ಲೋ ಗ್ಯಾಸ್ ಇಡು ಫ್ರೈ ಮಲ್ಪೊಡು. ಒಂತೆ ಬ್ರೌನ್ ಕಲರ್ ಬನ್ನ ಮುಟ, ಗೋಲ್ಡನ್ ಬ್ರೌನ್ ಕಲರ್ ಬನ್ನ ಮುಟ ಅದನ್ನ ಸ್ಲೋ ಗ್ಯಾಸ್ ಇಡು ಫ್ರೈ ಮಲ್ಪೆ. ಫಾಸ್ಟ್ ಗ್ಯಾಸ್ ದಿನ ಒಂದು ರವ ಕಪ್ ಆಪುಂಡು, ಕಲರ್ ಚೇಂಜ್ ಆಂಡ ಟೇಸ್ಟ್ಲ ಚೇಂಜ್ ಆಪುಂಡು. ఒక ತೂವರೆಗ್ಲ ನರಕ್ ತೋಜುಂಡು. ಇತ್ತೆ ಕಲರ್ ಎಂಚ ತೋಜುಂಡುಲೆ ಇಂಚ ಕಲರ್ ಬರೋಡು. ಈ ಕಲರ್ ಬತ್ತಂಡ ಕರೆಕ್ಟ್ ರವ ಫ್ರೈ ಆದಿಪ್ಪುಂಡು. ಇತ್ತೆ ನೆಕ್ ಸಕ್ಕರೆ ಪಾಕ ಮಲ್ತೊಂದುಲ್ಲೆ. 1.5 ಕಪ್ಪು ದಾತ್ ಸಕ್ಕರೆ ಎಲ್ಲ ಪಾಡೊಂದುಲ್ಲೆ ಅನ್ನೆಕ್. ಒಂಜಿ ಅರ್ಧ ಕಪ್ಪುಡ್ಲ ಚೂರು ನೀರು ಯೂಸ್ ಮಲ್ಪೊಡು ನೆಕ್ ಪಾಕ ಮಲ್ಪರೆಗ್. ಇತ್ತೆ ಒಂದೊಂದು ಸರಿ ಮಿಕ್ಸ್ ಮಲ್ತದ್ದು ಒಂಜಿ ಚೂರು ಪಾಕ ಬತ್ತಂಡಿ ಅಂತ ತೋಜಾವನಿಗಲ್ಲ ಏತ್ ಪಾಕ ಬರೋಡು ಬಂದು. ಇತ್ತೆ ಪಾಕ ಬತ್ತಂಡೆ ಉಂಡು. ಜಾಸ್ತಿ ಪಾಕ ಅಂಡ ಲಾಡು ಮಸ್ತ್ ಗಟ್ಟಿ ಆಪುಂಡು, ಕಡಕ್ ಆಪುಂಡು. ಇತ್ತೆ ಒಂದು ರವಾ ಪೊತ್ತುದು ರೆಡಿ ಆತಂದು. ಐಕೆ ಡ್ರೈ ಫ್ರೂಟ್ ಪೂರ ಉಂದುಲ ಏನು ಫ್ರೈ ಮಲ್ತದೆ ದೀತಿನ. ಕಾಜು ಬಾದಾಮ್ ಬಕ್ಕ, ಕಿಸ್ಮಿಸ್ ಬಕ್ಕ, ವೈಟ್ ತೀಲ್ ಬುಲ್ದು ಎಡ್ಮೆ ನೆನ್ನ ಪೂರ ನೆಕ್ ಪಾಡ್ದಿಗೆ ತೊನ್ವೆ. ಸೊ ಜಾಸ್ತಿ ಪಂಡ ತಿನ್ನಾಗ ತಿಕ್ಕೊಂಡು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಒಂದು ಮಸ್ತ್ ಬೇಗ ಆಪಿನ ಕ್ವಿಕ್ ರೆಸಿಪಿ ಒಂದು ರವಾ ಲಾಡುದ. ಜಾಸ್ತಿ ಬೊಕ್ಕ ಒಂದು ಕಷ್ಟಲ ಇಜ್ಜಿ, ಬೊಕ್ಕ ಎರೆಗ್ಲ ಮಲ್ಪೊಲಿ. ಸರಿ ಮೆಜರ್ಮೆಂಟ್ ಸರಿ ದಿಂಡ ಕರೆಕ್ಟ್ ಅದು ಬರ್ಪುಂಡು. ಒಂದು ಪೂರ ಪಾಡ್ದು ರೆಡಿ ಮಲ್ತೊಂಡೆ. ಇತ್ತೆ ಚೂರು ಏನು ರೋಸ್ ಎಸೆನ್ಸ್ ಪಾಡೊಂದುಲ್ಲೆ. ಒಂದು ಆಪ್ಷನಲ್ಲಿ ನಿಗಲ ಬೋಡಾಂಡ ಪಾಡೊಂದುಲ್ಲೆ, ಇದನ್ನ ಸ್ಕಿಪ್ ಮಲ್ಪೊಲಿ. ಪಾಡ್ಲವರ ಸರಿ ಮಿಕ್ಸ್ ಮಲ್ತು ನೋಡು. ಒಂದು ಪೂರ ರೆಡಿ ಆಂಡ್ ಇತ್ತನೆಕ್ಕೆ ಸಕ್ಕರೆದ ಪಾಕ ಪಾಡೋಡು. ಪೂರ ಏನು ಪಾಕ ಪಾಡ್ದಿಗೆ ತೊನ್ವೆ. ನಿಗಲ ಅಂದಾಜಾಜಿಂದಾಂಡ ಇಂಚ ಸ್ಪೂನುಡು ಪಾಡೋನೊಲಿ, ಇಜ್ಜಿಂಡ ವರನೆ ಪೂರೆಲ್ಲ ಪಾಡ್ದಿಗೆ ತೊನೊಲಿ. ನೀವು ಫಸ್ಟ್ ಟೈಮ್ ಮಲ್ಪುನಾಂಡ ಸ್ಪೂನುಡು ಬಂತಂತೆ ಪಾಡದೆ ಟ್ರೈ ಮಲ್ತು ತೂಲೆ. ಸರಿ ಮಿಕ್ಸ್ ಮಲ್ತೊನ ರವ ಪೂರ ಒಂದು ಸಕ್ಕರೆ ಪಾಕನ್ ಒಯ್ತನುಂಡು. ಬೊಕ್ಕ ಒಂತೆ ಪೊರ್ತುಂದು ಒಯ್ತನ್ರೆಗ್ ಬುಡೋಡ್ಲ ನಮ. ಅದಾಗ ಅದನ್ನ ಲಾಡು ಮಲ್ಪರೆಲ್ಲ ಆಪುಜಿ, ಬೆಚ್ಚ ಇಪ್ಪುಂಡು ಪಾಕ ಕೈ ಉಂದಾಪುಂಡು. ಅಂಚಾದ್ ಒಂದು ಚೂರು ಪೊರ್ತು ಇಂಚ ಸರಿ ಮಿಕ್ಸ್ ಮಲ್ತೊಂದು ರವ ಒಯ್ತೊನ್ನ ಮುಟ ಚೂರು ಪೊರ್ತು ಬುಡ್ಲೆ. ಅವನಿಗಲ್ಲಿ ಲಾಡು ಕಟ್ರೆ ಬನ್ನ ಮುಟ್ಟ ಬುಡ್ಲೆ, ಜಾಸ್ತಿ ಪೊರ್ತು ಬುಡ್ಚಿಗೆ ಮಸ್ತ್ ಕಡಕ್ ಆಪುಣದಲ್ಲ. ಇತ್ತೇನು ಲಾಡು ಮಲ್ತು ತೋಜ ಅವನಿಗಲ್ಲಿ ಒಂತೆ ಬೆಚ್ಚನೆ ಉಂಡುಂದು. ಲಾಡು ಮಲ್ತು ರೆಡಿ ಮಲ್ತುಂಡೆ. ಬೆಚ್ಚುಂಡು ಕೈಲ ನಿಗಲ ತೂವನ ಗೊತ್ತಾದಿಪ್ಪು ಕೆಂಪು ಕೆಂಪು ಆತುಂಡು. ಪೂರ ಲಾಡುಲ ಮಲ್ತು ಗೆತ್ತುಂಡೇನು. ನೆಟ್ಟು ಜಾಸ್ತಿ ಲಾಡು ಆಪುಜಿ, ನಾನು ಒಂತೆನೆ ಗೆತ್ತುಂದೆ ಅಂಚಾದ ಒಂತೆನೆ ಆತೀನಿ. ಒಂಜಿ 10-15 ಲಾಡ್ದ ಆತೆ ಹಾಕೊಂಡು. ಒಂದು ವಿಡಿಯೋ ನಿಗಲ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರಾಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. Okay, bye.